ತುಳುನಾಡ ಬಾಂಧವರೇ ಯಾನ್ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ನಿಕಲೆಗ್ ಮಲ್ಪುನ ಸೊಲ್ಮೆಲು ಮಸ್ತ್ ಸುಲಭಡು ನಿಕಲೆ ಗೊತ್ತುಂಡು ಅಂಡ ನಮ್ಮ ಜವಣೆರೆಗ್ ಅಟಿಲ್ ಗೊತ್ತಾಂದಿನ ಕಲೆಗ್ ಮಲ್ತು ತೋಜಾಯಿನಿ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಮೈದಾ ದೋಸೆ ಮಲ್ಪೆ ಐಕ್ 1 ಕಪ್ಪು ಮಲ್ಲ ಕಪ್ಪು ಮೈದಾ ಬೊಕ್ಕ ಒಂಜಿ ನೀರುಳ್ಳಿ ಸಣ್ಣ ತುಂಡು ಮಲ್ದಿನ ಬೊಕ್ಕ ಒಂಜಿ 3-4 ಕಾಯಿ ಮುಂಚಿ ಅವಲ ಎಲೆಲ್ಯ ಸಣ್ಣ ಮುರ್ದಿನ ಒಂದು ಕೊತ್ತಂಬರಿ ಸೊಪ್ಪು ಸಣ್ಣ ಕೊಚ್ಚಿದಿನ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಅವಲ ಬೊಕ್ಕ ಒಂಜಿ ಚಮಚ ಉಪ್ಪು ಬೊಕ್ಕ ಒಂಜಿ ಚಮಚ ಸಕ್ಕರೆ ಬೊಕ್ಕ ಒಂಜಿ 3/4 ನೆಟ್ಟು ಅಳೆ ಒಂದು ಪಜಾಪು ಅಂತ ಅವೇನಿತ್ತೆ ಯಾನು ಇಲ್ಲಿ ಒಂದು ಇದಕ್ಕೆ ಪಾಡುವೆ ಒಂದು ಐದು ಪಕ್ಕ నేను ಪೂರ ಪಾಡುವೆಯನ್ನು ಮಾತನ್ನ ಒಟ್ಟಿಗೆ ಒಂದು ಬೇಗ ಬೇಗ ಹಾಕೊಂಡು ಬೇಗ ಬೇಗ ಮಲ್ತದ್ದು ತಿನ್ನರೆ ದೋಸೆದ ಲೆಕ್ಕನೆ ಅಂಡ ಮೈದಾ ದೋಸೆ నేను ಪೂರ ದುಮ್ಮನಾನಿ ಕಡೆದಿ ಒಡೊಂದುಜ್ಜಿ ಉರ್ಗ ಒಡೊಂದುಜ್ಜಿ ಖಾರ ತೀಪೆದು ರುಚಿ ರುಚಿ ಹಾಪುಡು ನಿನ್ನ ಕೊಜಪುಲ ಪಾಡುವೆಯನ್ನು ಮಸ್ತ್ ನೀರು ಮಲ್ಪರೆಯಲ್ಲಿ ಅಂಡ ಇಂಥ ನೀರು ಬೂಡು ಕಲರ್ ಡೌಡು ಸರಿ ಮತ್ತೆ ಇದು ಪಾಡುವೆಯಾನ ಒಂಜಿ ಕಪ್ಪು ಒಂಜಿ ಎಲ್ಲಿಯ ಬೊಗ್ಗೋಣಿ ನಮ್ಮ ಏಪಲ ಕಪ್ಪು ಪಂಪುನಿ ಅಂದ ಎಲ್ಲಿಯ ಬೊಗ್ಗೋಣಿ ಪಂಪುರು ದುಮ್ಮ ಇಂಚಿನೇ ಒಂದೆತ್ತ ಪುರ ಒಂದೆತ್ತಿತ್ತುಂಡು ಮಣ್ಣದ ಐಕ ಪುರ ಗದ್ದ ಓಪನ್ ಒಂದಿತ್ತಿರು ತುಂಬದ ಕಾಲುಡು ಸರಿ ಕಲಡಾವಡು ತುಲೆ ಒಂದು ಇಂಚು ನೀರಾವುದು ನಾನು ಕುಡೊಂಜಿ ಮೈದಾಗೆತ್ತೊಂದೆತ್ತ ಐಟೆ ಯಾನೊಂಜಿ ಒಂದು ಬೊಗುಣಿ ಒಂದು ನೀರು ಮೈತೆ ಪಂಡ ಮತ್ತೆ ನೀರು ಹಂಡ ಪಕ್ಕ ಅದಾಗ ಉಪ್ಪು ತೂವು ನೋಡು ಏತು ಪಂಡ ಉಪ್ಪು ಚಪ್ಪೆ ಪೂರ ತೂವು ನಡು ಹಾಕೊಂಡು ಪಕ್ಕ ಯಾನು ಒಂದು ನಾನ್ ಸ್ಟಿಕ್ ಪಂಡ ಅಡಿಪತ್ತಂದಿನ ಕಾವಲಿಗೆ ತೊಂದೆ ಯಾನು ಪಂಡ ಒಂದು ನೀ ಪಂಡ ನೀ ಐಕ ಒಂದು ಇಂಚ ಮತದು ಕೂಸುವೆ ದೋಸೆ ಬೇಯಿಸುಗ ಅಂಚನೆ ನಾನು ನೀರಿಗೆ ಎತ್ತುಂಡೆ ನೀರು ಎತ್ತುಂಡೆ ಎಡ್ಡೆ ಹಾಕೊಂಡು ಬೊಕ್ಕ ನೀ ಐಕ ದೋಸೆಗೆ ಪಾಡಾಯಿ ತೂ ಮಲ್ಪಯಾನಿತ್ತೆ ಸುರುಟು ಒಂಚೂರು ಹೆಚ್ಚದಿ ಓಡು ತೂ ನೋಕೊಂತೆ ಅಡಿಗೆ ಒಂದು ಬೆಚ್ಚಾಯಿನ ಬೊಕ್ಕ ಕಡಿಮೆ ಅವಳು ಅಡಿಪತ್ತಂದಿನ ಲೆಕ್ಕ ಏನು ಏನು ಅಂದಿರ್ತದೆ ಮೈಪುನ್ ಪಂಡವು ಈಗ ಕಾವಲಿ तुरंत आज जमा ले नहीं पाडवेते याना अडिकलांची
ನೆಟ್ಟನ್ನು ಅಡಿ ಮೇಲೆ ಮಾಡಿ ನೆಕ್ ಖಾರ ಹೆಚ್ಚಂಡ ಖಾರ ಕಡಿಮೆ ಮಲ್ಪೊಲಿ ತೀಪೆ ಕಡಿಮೆ ಅಂಡ ತೀಪೆ ಹೆಚ್ಚು ಮಲ್ಪೊಲಿ ತಿಕಲೆಗೆ ಬೋಡು ತಿನ್ನಲೇಕ ಉಪ್ಪುಲ ಅಂಚೆನೆ ಆಯಿತು ಅಂಚೆ ಖಾರ ಒಂದು ಮೈದಾ ದೋಸೆ ರೆಡಿ ಆಂಡ್ ನನ್ನ ತಿನ್ನೋಲಿ ಚಾ ತೊಟ್ಟುಗೂಲ ತಿನ್ನೋಲಿ ಅಂಚೆನೆ ಒಂಜಿ ಜ್ಯೂಸ್ ಮಲ್ತಿಂದ ಒಂಜಿ ನೆನಪಿರುತ್ತೆ ಆಯ್ತಾ ಮುಸುಂಬಿದ ರಸ ಅಂಚಿನ ಕಾಂಡೆ ಒಂಚೂರು ನೆಟ್ಟು ತಿನ್ನೋಲಿ ತಿನ್ನಲೆ ಮಲ್ಪುಲೆ ಬೊಕ ಪನ್ಲೆ ಇಂಕ್ ಓಕೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ಕಾಪಾಡಲೆ ಮಾತೆಲ್ಲ ಆರೋಗ್ಯದ ಒಪ್ಪಲೆ ಕಡೆಗೆ ಭಾನುಮತಿ ಶೆಟ್ಟಿನ ಸೊಲ್ಮೆಲು ಜರ್ಮನಿ ಇದ್ದು